ಹಾಯ್ ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಮತ್ತು ಎಂಚಲ್ಲರು ಸೌಖ್ಯಲ್ಲರತಿ ಇನಿದಾದ ಗೊತ್ತುಂಡೆ ಸ್ಪೆಷಲ್ ಅದು ನಮ್ಮ ಕುಡ್ಲಡು ಮಸ್ತ್ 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 ಫೇಮಸ್ ಆಯ್ನಂಚಿನ ಒಂಜಿ ರೆಸಿಪಿ ಯಾನು ಮಲ್ತೊಂದುಲ್ಲೆ. ಒಂದು ರೆಸಿಪಿ ಆಲ್ಮೋಸ್ಟ್ ನಮ್ಮ ಕುಡ್ಲದಾಗಲೇ ಗೊತ್ತುಪ್ಪುಂಡು ಆಂಡಲ ದಾದ ಗೊತ್ತುಂಡೆ ಎನ್ನ ಮಸ್ತ್ ಫೇವ್ರೇಟ್ ಉಂದು. ಮಸ್ತ್ ಸುಮಾರು ವರ್ಷದಿಂಚಿ నేను మిస్ మల్తుది ఇత్తేను ఇత్తే ಒಂಜಿ ಚೂರು ತಿನ್ನೊಂದುಲ್ಲೆ ಆಂಡ ಎನ್ನ ದೊಡ್ಡಮ್ಮ ಅಂದುಲ್ಲೇರಿ ಎನ್ನ ಅಮ್ಮನ ಅಕ್ಕ ಅಮ್ಮನ ಅಕ್ಕ ಒಲ್ಲಿರತಿ ಆರು ನೀನು ಭಾರಿ ಒಂಜಿ ರುಚಿಯಾದ ಮಲ್ತೊಂದಿತ್ತೇರು ಅಂಚ ಅವು ಏಪ ಗೊತ್ತುಂಡೆ ಪುದ್ದರ್ ದಪ್ಪಗ ನಮ್ಮ ಕೊರಲ್ ಪಡುವತಿ ಆ ಟೈಮ್ಡು ಪುದ್ದರ್ ಮಲ್ಪು ನಮ್ಮ ಎಂಕಲ್ನ ಸೈಡ್ ನಮ್ಮನ ಸೈಡ್ ಜಾಸ್ತಿ ಗಣೇಶ ಚತುರ್ಥಿಗೆ ಪುದ್ದರ್ ಮಲ್ಪುನು ಆನಿ ಗಣೇಶ ಚತುರ್ಥಿ ದಾನಿ ಅಂಚ ಆನಿ ನೀವು ಮಸ್ತ್ ಫೇಮಸ್ ನಮ್ಮ ಕುಡ್ಲಾಡ್ ಎಂಕಲ್ನ ಅಜ್ಜಿಲ್ಲಾಡ್ ನೀನು ಮಲ್ತೊಂದಿತ್ತೀರು ಒಯ್ತ ಚಟ್ನಿ ಗೊತ್ತುಂಡೇ. ನಮ್ಮ ತುಳುನಾಡು ಓಲ್ಲ ವ್ಯವಸಾಯ ಮಲ್ಪುನಲ್ಪೊಂದು ಮಸ್ತ್ ತಿಕ್ಕುನು ಕಂಡ ಸೈಡ್ ತಿಮರೆ ಗೊತ್ತಾಗಂತೆ ಈತ ನಮ್ಮ ತಿಮರದ ಚಟ್ನಿ ಮಲ್ಪುಗ ಒಂದು ಯಾನು ಭಾರಿ ಬಂಗೋಡು ಒಲ್ಪಲ್ಪನ ಇತ್ತಿನ ಒಂಜಿ ದೈನ್ಕಂತ ನರ್ತೀನಿ ಎಟ್ಟಿ ಇತ್ತ ಒಂದು ಚೂರು ಆವಂದಿತ್ತು ನನ್ನ ಬಾಲೆಗೋಸ್ಕರ ಕಂತ ನರ್ತೀನಿ ಇಂತಂದ ಅದೋಟ ಆತನು ಓಕೆ ಬಲೆ ನಮ್ಮತ್ತ ಕೊಯ್ದು ಚಟ್ನಿ ಮಲ್ತದ್ದು ತಿನ್ಕ ಬಲೆ ಪೊಯ್ ಬ್ರಾಹ್ಮಿ ಚಟ್ನಿ. ನಮ್ಮ ಇನಿ ತಿಮರೆ ಕೊಯ್ಕ ತಿಮರೆ ಮಸ್ತ್ ಆಗ್ತದೆ ಅದಕ್ಕೆ ತಿಮರೆನಿ ಕೊಯ್ಕ ನಮ್ಮ ಉಂಡು ಈತ ಕೊಯ್ಯೆ ತಿಮರೆ ಸ್ವಲ್ಪ ದೀಕ ಕೊಯ್ಯರೆ ಗಟ್ಟಿ ಆತನು ಆ ದುಂಬು ಪಾಯಸಲ ಬರ್ಪೂಜಿ ತಿಮರೆ ಮಸ್ತ್ ಉಂಡು ಅವು ಮಿಕ್ಸ್ ಉಂಡು ಪಜೀರು ಬ್ರಾಹ್ಮಿ ಬಂತೇಳಿ ನಿಂತ್ಕೊಂಡು ಇದು ಪಜಿರಿಯ ಶಕ್ತಿ ಪಜಿರ್ಲ ಒಟ್ಟಿಗೆ ಬರೋದು ಈತು ತಿಕ್ಕಂಡು ಈತು ತಿಕ್ಕಂಡು ಪೂರ ತಿಮರೆ ಎಂಕುಲೆ ನರ್ತೀನಿ ಒಂದು ತೂಲೆ ತಿಮರೆ ಆತನು ತಿಮರೆ ಒಂದು ಪೂರ ತಿಮರೆ ಬ್ರಾಹ್ಮಿ ಪಂಟೇರು ಬ್ರಾಹ್ಮಿ ಐಟ ಪೂರ ಉಂಡು ಈತು ತಿಕ್ಕಂಡು ನೆನಿತ್ತೆ ಕ್ಲೀನ್ ಮಲ್ಪುಗ ಓಕೆ. ಎಟ್ಟು ಪಜೀರ್ ಪೂರ ವೈದುಂಡು ಪಜೀರ್ ಪೂರ ಫಸ್ಟ್ಗೆ ದೆಪ್ಪುಗ ಕ್ಲೀನ್ ಮಲ್ಪುಗ ಬೊಕ್ಕ ನಮ್ಮ ಶೋಕುಡು ಲುಂಬೊಡು ನೀನು ನೆಟ್ಟು ಮಣ್ಣು ಪುರಪ್ಪುನು ಮಣ್ಣು ಪೂರ ದೆತ್ತದು ನಮ್ಮ ನೀನು ಕತ್ತೆರುಡು ಎಲೆಲ್ಲ ಜನ ಕಲ್ಲು ತಿಕ್ಕೊಂಡು ಒಂದು ಪೂರ ಪಜೀರು ಒಂದು ಪೂರ ಒಚ್ಚಿ ಪೂರ ಪಜೀರು ಓಕೆ. ಶೋಕುಂಡು ಮಣ್ಣು ಪುನದಿ ಮಣ್ಣು ಪೂರ ಕ್ಲೀನ್ ಆವಡು ಮಣ್ಣು ಪುರವಲ್ಲಿ ನೆಂಚಿನ ಬೇರು ಸಮೇತ ನಮ್ಮ ಈ ತಿಮರೆನು ಯೂಸ್ ಮಲ್ಪೋಡು ಅಪ್ಪಗ ನೆಟ್ಟು ಉಪ್ಪು ಮೇಯ್ನು ಈ ಬೇರು ಜೋಕ್ಲೆಗ್ ಅರೆತದು ಕೊರ್ನ ಬ್ರೈನ್ ಶಾರ್ಪ್ ಆಪುಂಡು ಜೋಕುಲ್ನ ಒಂದು ಪುಲ್ಯ ಕಾಂಡೆ ಬಜಿ ಬಂಜಿಗೆ నేను ಅರೆತದು ಕೊರೋಡು ಬಜೆಲ್ಲ ಒಂದುಲ್ಲ ಭಾರಿ ಎಡ್ಡೆ ಗೊತ್ತುಂಡು ಕೆಲವರಿಗೆ ಗೊತ್ತಿಜ್ಜಂದಿನಕ್ಲಿಗಂತೆ ಉಪಯೋಗ ಆವಾಡು ಬಂದದ್ದು ಓಕೆ. ಬೊಕ್ಕ ದಿನೋಲ ನೆತ್ತ ಒಂಜಿ ಈರೇನ್ಲ ಇಕ್ಕಲು ಕಾಂಡೆಲಕ್ಕದು ಬಜಿ ಬಂಜಿಗೆ ತಿಂಡಲ ಎಡ್ಡೆ ನಮ್ಮಲ ಬ್ರೈನ್ ಪೂರ ಎಡ್ಡೆ ಶಾರ್ಪ್ ಆಪುಂಡು ಬೊಕ್ಕ ನಾಲೈ ಪೂರ ಅಡ್ಡ ಬೂರುಂಡು ನಮ್ಮ ಪಾತೆರ್ನ ತುಲೆ ಹೆಚ್ಚಿನ ಕಲೆ ಮಲ್ಲ ಕಲೆಗ್ಲ ಪಾತೆರ್ನಗ ನಾಲೈ ಒಂಚೂರು ಅಡ್ಡಲಕ ಆಪುಂಡು ಉಚ್ಚಾರ ಕರೆಕ್ಟ್ ಬರ್ಪೂಜಿ ಎಂಕುಂಡು ಪ್ರಾಬ್ಲಮ್ ಅಂಚ ದಾಪಂಡ ಮಸ್ತ್ ಪಾತೆರಿಯಡ ವರ ಒಂಥರ ಅಡವುರ್ಲಾಗ ಆಪುಂಡು ನಾಲೈ ಅಂಚ ಪುರ ಉಪ್ಪುನಾಗ ಒಂದು ದಿನೋಲ ತಿಂದುಂಡೆ ಎಡ್ಡೆ ಪನ್ಪೇರು
ಗೊತ್ತಿಜ್ಜಿ ದುಂಬುದಕ್ಕಲ್ಲ. ಓಕೆ ನಿಕ್ಕಲು ತಿಮರೆ ಓಲ್ಲ ತಿಕ್ಕಂಡ ಖಂಡಿತವಾದ್ಲ ಮಿಸ್ ಮಲ್ಪೊಚ್ಚಿ ಇಲ್ಲದೆ ಕೊನೋದು ಕ್ಲೀನ್ ಮಲ್ತದು ಚಟ್ನಿ ಮಲ್ತದು ತಿನ್ನಿ. ಓಕೆ ಇತ್ತೆ ತುಳಿ ನೆಟ್ಟಿಗೆ ಮಣ್ಣುಂಡು ತುಳಿ. ಇತ್ತೆ ಒಂದೇನು ಸಣ್ಣ ಕತ್ತೆ ಇರ್ಗನಮ್ಮ ದ್ಯಾಪಂಡ ಒಂದು ಮಿಕ್ಸಿಡ್ ಪಾಂಡಲ ಅಂಚೆ ನೀನು ಆಯ್ತ ಬ್ಲೇಡ್ಗೆ ತಿಕ್ಕೊಂಡು ಅದಕ್ಕೋಸ್ಕರ ನಾವು ಇಂಚ ಸಣ್ಣ ಕತ್ತೆ ಇರ್ಂಡ ಪಕ್ಕ ಸಣ್ಣ ಹಾಕೊಂಡು ಅಂಚ ನೀನು ಸಣ್ಣ ಕತ್ತೆ ಇರ್ಗ. ಓಕೆ ಇತ್ತೆ ನಮ್ಮ ನೆಕ್ ದಾದಾಪುರ ಬೋಡು ಅವು ಪಾಡ್ಗ ನಮ್ಮ. ಓಕೆ ತೂಲೆ ಮೂಲು ಒಂಜಿ 4 ಬೇಡಗೆ ಮೆಣಸುದೆ ತೊಂದೆ ಬೇಡಗೆ ಮುಂಚಿ. ಓಕೆ 4 ಎಂಗೆ ಖಾರ ಇಷ್ಟತ್ತು ಜಾಸ್ತಿ ಲೈಟ್ ಖಾರ ಅಂಡ. ಓಕೆ 4 ಬೇಡಗೆ ಮುಂಚು ಬೊಕ್ಕ ರುಚಿಗೆ ತಕ್ಕ ಬೆಲ್ಲ ಎಂಗೆ ಅಂತ ಸ್ವೀಟ್ ಇಷ್ಟ ಇಂಚ. ಒಂಜಿ ರುಚಿಗೆ ತಕ್ಕ ಉಪ್ಪು ಬೊಕ್ಕ ತಾರಾಯಿ ಪಾಡೋಡು ಯಾನು ನೆಕ್ ಒಂಜಿ ಅರ್ಧ ಗಡಿ ತಾರಾಯಿ ಪಾಡುವೆ ಈತೆಕ್ ಅರ್ಧ ಗಡಿ ತಾರಾಯಿ ಬೊಕ್ಕ ರಡ್ಡು ಎಸಲು ಬೆಲ್ಲೊಲ್ಲಿದೆ ತೊಂದೆ. ಓಕೆ ಇತ್ತೆ ಒಂದೇನು ಯಾನು ಒಂದೇನು ಪೆರೆದು ಕಡಾರ ಪಾಡುವೆ. ಓಕೆ ತಾರಾಯಿ ಏತ್ ಪಾಡುವ ರಾತಿ ಎಡ್ಡೆ. ಓಕೆ ನೆನಪುದಿಲ್ಲ ಬ್ರಾಹ್ಮಿ ತಿಮರೆ ತಾರಾಯಿ ಬೆಲ್ಲ ರುಚಿಗೆ ತಕ್ಕ ಮುಂಚಿ ಬೇಡಗೆ ಮುಂಚಿ ಬೊಕ್ಕ ಬೆಲ್ಲೊಲ್ಲಿ ರಡ್ಡೆಸಲು ಬೊಕ್ಕ ಒಂದು ಉಪ್ಪು ರುಚಿಗೆ ತಕ್ಕ ಬೊಕ್ಕ ಕೆಲವರು ಒಂಜಿ ಚೂರು ದಾಸೆಮಿ ಪಾಡುವೇರು ಯಾನು ಪಾಡುಜಿ ದಾಸೆಮಿ. ಓಕೆ ನಿಖಿಲ್ ಬೋಡ್ತುಂಡ ಪಾಡ್ಲೆ ನಿಖಿಲಿಗೆ ಇಷ್ಟ ಇತ್ತುಂಡ ಪಾಡ್ಲೆ ಹೆಂಗೆ ಇಷ್ಟ ಇಜ್ಜಿ. ಓಕೆ ಅದಕ್ಕೋಸ್ಕರ ಏನು ಪಾಡುಜಿ. ಓಕೆ ಈತೇನು ಪೂರ ನಮ್ಮ ಕಡೆದು ಕಣಪ್ಯಾನು. ಓಕೆ ಓಕೆ ಕಡಾಯರ ಪಾಡ್ಗ ನೆಲಗಡ್ಲೆ ದಾತು ಮಲ್ಲ ಸೈಡ್ ಚೂರು ಪುಲಿ ಅವೆ ಜಾಸ್ತಿ ಇಜ್ಜಿ ನೆಲಗಡ್ಲೆ ಉಂಡತ ನಮ್ಮ ಅದೇ ಮಲ್ಲ ಜಾಸ್ತಿ ಪಾಡ್ರೆ ಬೊಚ್ಚಿ ಸಣ್ಣ ಒಂದು ಬರ್ತದೆ. ತಿಮರದ ಚಟ್ನಿ ರೆಡಿ ಆಂಡ್ ತೂಲೆ